ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಳ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತ್ರೆಗಳ ಸ್ವಾಗತ. ಇನಿ ನಮ್ಮ ಒಂಜಿ ವೆರೈಟಿ ಚಿಕನ್ ರೆಸಿಪಿ ಮಲ್ತೊಂದುಲ್ಲ. ಅಂದು ತುಳುನಾಟ್ ಚಿಕನ್ ರೆಸಿಪಿಗಳು ಇಷ್ಟೇ ಜನಕ್ಲು ಏರ್ಲ ಇಜ್ಜಿ ಐಟ್ಲ ವೆರೈಟಿ ಫುಡ್ ರೆಸಿಪೀಸ್ ಮಾತಾಂಡ ಮಾತ್ರೆಗಳ ಲೈಕ್ ಆಪುಂಡು. ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಅಂಚೆನೆ ವೆರೈಟಿ ಫುಡ್ ರೆಸಿಪೀಸ್ ಮಾತ ನಮ್ಮ ಅಪ್ಲೋಡ್ ಮಲ್ತೊಂದುಪ್ಪು. ನಮ್ಮ ಅಪ್ಲೋಡ್ ಮಲ್ಪುನಂಚಿನ ವಿಡಿಯೋಸ್ ನಿಕ್ಲಿಗೆ ತಿಕ್ಕೊಡಾಂಡ ಈ ವಿಡಿಯೋದ ತೀರ್ತು ತೋಜುನಂಚಿನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ತದ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಇನಿ ನಮ್ಮ ಮನ್ಪುನಂಚಿನ ಒಂಜಿ ವೆರೈಟಿ ಚಿಕನ್ ರೆಸಿಪಿ ಅವೇ ಡ್ರೈ ಪೆಪ್ಪರ್ ಚಿಕನ್ ಗೀ ರೋಸ್ಟ್. ಫಸ್ಟ್ಗೆ ನಮಕ್ ಒಂಜಿ ಪ್ಯಾನ್ಡ್ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಬೊಕ್ಕ ಎಡ್ಡೆ ಮುಂಚಿ ಎಡ್ಡೆ ರೋಸ್ಟ್ ಮಲ್ಪೊಡು. ಐಕ್ ಆಯಿಲ್ ಪಾಡ್ಯರೆ ಬಲ್ಲಿ ಬೇತೆನೆ ರೋಸ್ಟ್ ಮಲ್ಪುಗ. ಫಸ್ಟ್ಗೆ ಕೆಂಪು ಮುಂಚಿ ನಮ್ಮ ಕಾಶ್ಮೀರಿ ಮುಂಚಿಲ ಊರ್ದ ಮುಂಚಿಲ ಮಿಕ್ಸ್ ಮಲ್ತದ ಗೆತೊಂದ ಚೂರು ರೋಸ್ಟ್ ಆಂಡ ಯಾವು. ಮುಂಚಿ ಗೆಪ್ಪುಗ ನನ 4 ಸ್ಪೂನ್ ಕೊತ್ತಂಬರಿ ರೋಸ್ಟ್ ಮಲ್ಪೊಡು. ಯಾವ್ ಗೆಪ್ಪುಗ ನನ 2 ಸ್ಪೂನ್ ಜೀರಿಗೆ, ನನ ರೋಸ್ಟ್ ಮಲ್ಪೊಡ ಇನ್ನೆ ಈ ರೆಸಿಪಿದ ಮೈನ್ ಇಂಗ್ರೀಡಿಯೆಂಟ್ ಅವೇ ಎಡ್ಡೆ ಮುಂಚಿ. ಒಂಜಿ 4 ಸ್ಪೂನ್ ದಾದ ಎಡ್ಡೆ ಮುಂಚಿ ರೋಸ್ಟ್ ಮಲ್ಪುಗ. ನನ ರೋಸ್ಟ್ ಮಲ್ದಿನ ಮಾತ ಒಂಜಿ ಮಿಕ್ಸಿದ ಜಾರಡು ಪಾಡ್ದು ಪೌಡರ್ ಮಲ್ಪೊಡು. ಮಸಾಲಾ ಪೌಡರ್ ರೆಡಿಯಾಂಡ್ ನನ ಪ್ಯಾನ್ಗೆ ಒಂಜಿ ಸ್ಪೂನ್ ಗೀ ಪಾಡುಡು. ಗೀ ಮೆಲ್ಟ್ ಆನಗ ಕಟ್ ಮಲ್ದಿನ ನೀರುಳ್ಳಿ ಪಾಡ್ದು ರೋಸ್ಟ್ ಮಲ್ಪೊಡು. ಚೂರು ಟ್ರಾನ್ಸ್ಪರೆಂಟ್ ಆನಗ ಗೆತ್ತದು ಒಂಜಿ ಮಿಕ್ಸಿದ ಜಾರಡು ಪಾಡುಡು. ನಾನೊಂದು ಗ್ರೈಂಡ್ ಮಲ್ತದ ಎಡ್ಡೆ ಪೇಸ್ಟ್ ಮಲ್ಪೊಡು. ನನ ಒಂಜಿ ಪ್ಯಾನ್ಗೆ 2 ಸ್ಪೂನ್ ಗೀ ಪಾಡ್ಗ. ಗೀ ಮೆಲ್ಟ್ ಆನಗ ಕಟ್ ಮಲ್ದಿನ ಚಿಕನ್ ಪಾಡ್ಗ.
ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್, ಬೊಕ್ಕ ಚೂರು ಉಪ್ಪು ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಎಡ್ಡೆ ಮಿಕ್ಸ್ ಆಂಡ್ ನನನೆಕ್ಕು ಮಂಜಲ್ದ ಪೊಡಿ ಪಾಡೋಡು. ನಮ್ಮ ಎಕ್ಕಡೆ ಪೊಡಿ ಮಲ್ತಿದ್ದೀನಂಚಿನ ಮಸಾಲಾ ಪೌಡರ್ ಒಂದು ನಾನು ಫುಲ್ ಚಿಕನ್ಗೆ ಪಾಡೋಡು. ಬೇತೆ ಗರಂ ಮಸಾಲಾ ಪೌಡರ್ಸ್ ದಾಲ ಈ ಚಿಕನ್ ರೆಸಿಪಿಗೆ ಯೂಸ್ ಮಲ್ಪೇರೆ ಇಜ್ಜಿ. ಮಸಾಲಾ ಪೌಡರ್ ಪಾಡ್ಗ ನೆಟ್ಟು ಉಲ್ಲೈನೆ ನಮ್ಮ ಎಕ್ಕಡೆ ರೋಸ್ಟ್ ಮಲ್ತಿನಂಚಿನ ಮುಂಚಿ, ಕೊತ್ತಂಬರಿ, ಜೀರಿಗೆ, ಬೊಕ್ಕ ಎಡ್ಡೆ ಮುಂಚಿ. ಮಸಾಲಾ ಪೌಡರ್ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪುಗ ಒಂದು ಒಂಜಿ ಸ್ಪೈಸಿ ರೆಸಿಪಿ. ನನ್ನ ಪಾಡೋಡೈನೆ ಗ್ರೈಂಡ್ ಮಲ್ದಿನಂಚಿನ ನೀರುಳ್ಳಿದ ಪೇಸ್ಟ್. ನೀರುಳ್ಳಿದ ಪೇಸ್ಟ್ ಡೇ ಎಕ್ಕೊಂಜಿ ವೆರೈಟಿ ಟೇಸ್ಟ್ ಬರ್ಪುಂಡು. ನೀರುಳ್ಳಿದ ಪೇಸ್ಟ್ ಪಾಡ್ಗ ಶೋಕುಡೆ ಮಿಕ್ಸ್ ಮಲ್ತದು ಅರ್ಧ ಗ್ಲಾಸ್ ದಾದ ನೀರು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನನ ಮುಚ್ಚಿದು 5 ಮಿನಿಟ್ಸ್ ಬೇಯ್ಯಡು. 5 ಮಿನಿಟ್ಸ್ ಕುಕ್ ಆಂಡ್ ಓಪನ್ ಮಲ್ತು ತೂಕವರ. ವಾವ್ ಸೂಪರ್. ಒರ ಮಿಕ್ಸ್ ಮಾಡ್ತದು ಮುಚ್ಚಿದು 5 ಮಿನಿಟ್ಸ್ ಬೇಯ್ಯಡು. ಫೈವ್ ಮಿನಿಟ್ಸ್ ಕರಿಂಡು ನನ ಓಪನ್ ಮಾಡ್ತದು ಪುಲಿತ್ತ ಪೇಸ್ಟ್ ಪಾಡೋಡು. ಮುಚ್ಚಿದು ಬೇಯ್ಯಡು. ನನ ಬೇವು ಸೊಪ್ಪು ಕಟ್ ಮಲ್ದಿನ ಪಾಡ್ಗ ನನ ಒಂಜಿ 5 ಮಿನಿಟ್ಸ್ ಚಿಕನ್ ದ ನೀರು ಪೂರ ಆಜಿದ್ ಎಡ್ಡೆ ಡ್ರೈ ಆಪುಂಡು. ತುಲೆ ಇನಿತ್ತ ಸ್ಪೆಷಲ್ ಸ್ಪೈಸಿ ರೆಸಿಪಿ ಡ್ರೈ ಪೆಪ್ಪರ್ ಚಿಕನ್ ಗೀ ರೋಸ್ಟ್ ರೆಡಿ.
ಫ್ರೆಂಡ್ಸ್, ಡ್ರೈ ಪೆಪ್ಪರ್ ಚಿಕನ್ ಗೀ ರೋಸ್ಟ್ ಎಂಚ ಮಲ್ಪುನೆಂದು ತುಯ್ಯರತ್ತ ನಿಕ್ಕಲ್ಲ ಇಲ್ಲಲ್ಲ ಈ ರೆಸಿಪಿ ಒಂಜಿ ಟ್ರೈ ಮಲ್ತುಲೆ ಬೊಕ್ಕ ಎಂಚ ಆಪುನು ಒಂದು ಎಂಕ್ಲೆಗ್ ಕಮೆಂಟ್ಲ ಮಲ್ಪುಲೆ. ನೆಕ್ಸ್ಟ್ ವಿಡಿಯೋಡು ಹೊಸ ಒಂಜಿ ರೆಸಿಪಿ ಹತ್ತಿಗ ಆಡೆ ಮುಟ್ಟ ಮಾತೆರೆಗ್ಲ ಬಾಯ್.